ಪೂರಕ್ಲೆಲ ಸೊಲ್ಮೆಲು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ಗ್ ನಿಕ್ಲೆ ಮಾತೆರೆನ್ಲ ಮೋಕೆಡ್ ಎತ್ಕೊಂದುಲ್ಲೆ. ಏರ್ ನನ್ನಲ ಎನ್ನ ಚಾನೆಲ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜರ ಸಬ್ಸ್ಕ್ರೈಬ್ ಮಲ್ತ್ ಐತ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು ಅವೆನ್ ಆಲ್ ಪಂದ್ ಪ್ರೆಸ್ ಮಲ್ಪುಲೆ. ಇನಿ ನಮ ಒಂಜೇ ಹಿಟ್ಟುಡು ಚಕ್ಕುಲಿ ಅಂಚನೆ ರಾಗಿ ಹಿಟ್ಟುದ ಮುರ್ಕು ಎಂಚ ಮಲ್ಪುನೊಂದು ತೂಕ. ಅರಿತ ಹಿಟ್ಟು ಅತ್ ನಮ ಇಲ್ಲಲ್ ಅರಿ ನನೆತ್ತದು ಐಟ್ ಚಕ್ಕುಲಿ ಬೊಕ್ಕ ರಾಗಿ ಮುರ್ಕು ಮಲ್ಪುಗ ಮಸ್ತ್ ಎಡ್ಡೆ ಆಪುಂಡು ಅಂಚನೆ ಆರೋಗ್ಯಕ್ಕೆ ಎಡ್ಡೆಲ. ಅರಿತ ಹಿಟ್ಟು ಮಲ್ತೊಂದು ಬರ್ಪುನ ಪೂರ ಜಂಜಾಟೆ ಇಜ್ಜಿ, ತುಂಬ ರುಚಿಯಾದಲ ಇಪ್ಪುಂಡು. ಖಂಡಿತ ನಿಗುಲೋರ ಇಂಚ ಟ್ರೈ ಮಲ್ಪಲೆ ಬೊಕ್ಕ ಎಂಚ ಆತನಂದು ಎಂಕ್ ಕಮೆಂಟ್ ಮಲ್ತ ಪನ್ಲೆ. ಅಂಚನೆ ಆಯ್ನಾತ್ ಜನಕ್ ಶೇರ್ ಮಲ್ಪಲೆ, ನಮ್ಮ ಚಾನೆಲ್ಗೆ ಸಪೋರ್ಟ್ ಮಲ್ಪಲೆ. ಇದು ತುಲೆ ಫಸ್ಟ್ ಗ್ಯಾನ್ ಮುಲ್ಪ ಗ್ಯಾಸ್ ಒಂಜಿ ಪ್ಯಾನ್ ದಿಯೆ, ಐಕ್ ಯಾನ್ ಮುಲ್ಪ ಉರ್ದ ಬೇಳೆ, ಉರ್ದ ಬೇಳೆನ್ ಒಂಜಿ ಅರ್ಧ ಕಾಲು ಕೆ ಜಿ ಉರ್ದ ಬೇಳೆನ್ ನಮ್ಮ ಶೋಕು ಫ್ರೈ ಮಲ್ಪೊಡು. ಇಂಚ ಫ್ರೈ ಮಲ್ಪುಗ ಲೋ ಫ್ಲೇಮ್ಡೆ ಫ್ರೈ ಮಲ್ತಂಡ ಆಂಡ್ ಒಂದು ಫ್ರೈ ಆದತುಲೆ ಇಂಚ ಕಲರ್ ಚೇಂಜ್ ಆವಡು, ಕಮ್ಮೆನೆಲ್ಲ ಶೋಕು ಬರ್ಪುಂಡು. ಇತ್ತೆ ನಮ್ಮ ಉಂದೆನ್ ಒಂಜಿ ಪಾತ್ರೆಗೆ ದೆತ್ತಿ ಒಂಗ ನನ ಒರಿ ದಿನ ಉರ್ದ ಬೇಳೆಲ್ಲ ಅಂಚನೆ ಫ್ರೈ ಮಲ್ತದ್ದು ನಮ್ಮ ದೀವನೊಡು. ಪೂರ ಉರ್ದ ಬೇಳೆಲ್ಲ ನಮ್ಮ ಹೊರನೆ ಫ್ರೈ ಮಲ್ತನ ಸರಿ ಫ್ರೈ ಆಪುಜಿಂದ ಯಾನ್ ರಡ್ಡ್ ಸಲ ಫ್ರೈ ಮಲ್ತುಂಡೆ. ಮುಲ್ಪ ಕಾಲು ಕೆ ಜಿ ಉರ್ದ ಬೇಳೆ ದೆತ್ತುಂದೆ. ಇತ್ತೆ ನಮ್ಮ ತುಲೆ ಉಂದೆನ್ ಅವೇ ಪ್ಲೇಟಿಗೆ ದೆತ್ತದು ದೀವನ್ಗ ಒಂದು ಅರಪ್ಪೊಡು ಕಂಪ್ಲೀಟ್ ಆದ್ ಚಪ್ಪೆ ಆಯಿ ಕೂಡ್ಲೆ ನಮ್ಮ ಉಂದೆನ್ ಪೊಡಿ ಮಲ್ತೊನೊಡು ತುಲೆ. ಉಂದಿತ್ತೆ ಮುಲ್ಪ ಚಪ್ಪೆ ಆಂಡ್ ಉಂದೆನ್ ನಮ್ಮ ಪೊಡಿ ಮಲ್ಪುಗ ಒಂಜಿ ಮಿಕ್ಸಿ ಜಾರ್ಗ್ ಪಾಡ್ದ್ ಸಣ್ಣ ಪೊಡಿ ಮಲ್ತದು ದೀವನ್ಗ ತುಲೆ. ಇತ್ತೆ ಒಂದು ಪೊಡಿ ಆಂಡ್ ನೆಟ್ ನಮ್ಮ ಒಂಚೂರು ಉಂದೆನ್ ಸಾರ್ಸೊನ್ಗ ಒಂಜಿ ಮಲ್ಲ ಸಾರ್ ಅರಿಪೆ ಇತ್ತಂಡಲ ಆಪುಂಡು ಇಂಚ ಐಟ್ ಚೂರು ಇಂಚ ಸಾರ್ಸೊಂಡ ಐಟ್ ಗಂಟು ಗಂಟು ಇತ್ತಲ್ಲ ಪೋಪುಂಡು. ಇತ್ತೆ ತುಲೆ ಒಂಜಿ ಮಿಕ್ಸಿ ಜಾರಿಗೆ ಯಾನ್ ಮುಲ್ಪ ತಾರೈ ಪಾಡೊಂದುಲ್ಲೆ. ಪೆರದಿತ್ತಿನ ತಾರೈ ಒಂಜಿ ತಾರೈನ್ ನಮ್ಮ ಐತ ಪೇರ್ ದೆತ್ತೊನೊಡು. ಫಸ್ಟ್ ನೀರ್ ಪಾಡ್ದು ನಮ್ಮ ಪೇರ್ ದೆತ್ತದು ದೀವನ್ಗ ತುಲೆ. ನೆತ್ತ ಒಂಜಿ ತಾರೈದ ಪೇರ್ ದೆತ್ತಿ ಒಂಡೆ ಯಾನ್. ಉಂದೆನ್ ಬೋಡ ನನೊಂತೆ ನೀರ್ ಪಾಡ್ದು ನಮ್ಮ ದೆತ್ತಿ ಒನೊಲಿ. ರಡ್ಡ್ ಸಲ ನೀರ್ ಪಾಡ್ದು ಪೇರ್ ದೆತ್ತಿ ಒನೊಲಿ. ಇಂಚ ಪುಂಡುಂಡ ತುಲೆ ಆಂಡ್ ತಾರೆದ ಪೇರ್ಲ ನಮ್ಮ ರೆಡಿ ಆಂಡ್. ತಾರೆದ ಪೇರ್ ರೆಡಿ ಆಂಡ್, ಹಿಟ್ಟು ರೆಡಿ ಆಂಡ್. ಇತ್ತೆ ನಮ್ಮ ನೆಕ್ಸ್ಟ್ ಮುಲ್ತುಲೆ ಅರಿಯಾನ್ ಬೊದುಲಿಯರೆ ಪಾಡ್ದಿತ್ತೆ. ಒಂಜಿ ಕೆ ಜಿ ಅರಿಟ್ ನಮ್ಮ ಚಕ್ಕುಲಿಲ ಮುರ್ಕು ಮಲ್ಪುನ ತೂಕ. ಉಂದು ಒಂಜಿ ಮೂಜಿ ಗಂಟೆ, ಮೂಜೆರ್ದ್ 4 ಗಂಟೆ ಬೊದುಲುಂಡ ಆಂಡ್. ಉಂದೆನ್ ಇತ್ತೆ ಶೋಕು ಲುಂಬುದು ಕೊಣತ್ತೆ ಒಂಜಿ ಮಿಕ್ಸಿ ಜಾರ್ಗ್ ಪಾಡ್ದು ನಮ ಉಂದೆನ್ ಒಂತೆಂತೆನೆ ಮಿಕ್ಸಿ ಜಾರ್ಗ್ ಪಾಡೊನ್ಗ. ನೆಕ್ಕಿತ್ತೆ ಯಾನ್ ಮುಲ್ಪ ಒಂದು ತಾರೆದ ಪೇರ್ ದೆತ್ತಿ ಒಂದಿನ ಇಟ್ಟು ನಮ ಒಂದೇನು ಸಣ್ಣ ಕಡೆದು ಪತರಡು, ಒಂತೆ ಗಟ್ಟಿ ಕಡೆಯೋಡು ಸಣ್ಣ ಕಡೆದು ಪತರ್ತ. ಇತ್ತೆ ಒಂಜಿ ಪಾತ್ರೆಗೆ ಒಂದೇನು ದೆತ್ತಿ ಒನ್ಗ. ಮಸ್ತ್ ಶೋಕ್ ಆಪುಂಡು ಫ್ರೆಂಡ್ಸ್. ನಿಗ್ಲೆ ಅರಿತ ಹಿಟ್ಟು ಕೊಣಪ್ಪುನ ಅವು ಪೂರ ಸಮಸ್ಯೆ ನಿಜ ನಮ್ಮ ಇಲ್ಲಲ್ಲಿ ಇತ್ತಿನ ದೋಸೆದ ಅರಿಟೆ ನಮ್ಮ ಮಲ್ಪೊಲಿ. ಇತ್ತೆ ಕೂಡ ಒರಿದೇವನ ಅರಿನ್ಲ ನಮ್ಮ ತುಲಿ ಇಂಚನೆ ಕಡೆದು ಪತರ್ಕ. ಇತ್ತೆ ಚಕ್ಕುಲಿಗು ಒಂಜಿ ಪಾತ್ರೆಗೆ ಪಾಡೊಂಡೆ. ನನ್ನೊಂತೆ ಒರಿದಿನವೆನ್ ಯಾನ್ ಮುರ್ಕುಗು ಈ ಅರಿನ ಕಡೆದು ಪಾಡೊನ್ವೆ ನನ್ನೊಂಜಿ ಪಾತ್ರೆಗೆ ತುಲೆ. ಇತ್ತೆ ರಡ್ಡ್ ಪಾತ್ರೆಡೆ ಯಾನ್ ಸಪ್ರೇಟ್ ಹಿಟ್ಟು ಕಡೆದು ಪಾಡೊಂಡೆ. ಒಂಜಿ ಕೆ ಜಿ ಅರಿತ ಹಿಟ್ಟು ಒಂದು ರಡ್ಡ್ ಹಿಟ್ಟು. ಇತ್ತೆ ನಮ್ಮ ತುಲೆ ಫಸ್ಟ್ ಚಕ್ಕುಲಿಗೆ ಹಿಟ್ಟು ರೆಡಿ ಮಲ್ತೊನ್ಗ. ಐಕ್ ಯಾನ್ ಮುಲ್ತುಲೆ ಈ ಹಿಟ್ಟಿಗೆ ಏತ್ ಬೋಡ ಆತ್ ಉಪ್ಪು ನಮ್ಮ ರುಚಿಗೆ ತಕ್ಕ ಬೊಕ್ಕ ಮುಲು ಕಪ್ಪು ಎಣ್ಮೆ ಪಾಡ್ದು ನಮ್ಮ ಒಂದೇನು ಮಿಕ್ಸ್ ಮಲ್ಪುಗ ಶೋಕು. ಒಂದೇನು ಶೋಕು ಮಿಕ್ಸ್ ಮಲ್ಪುಗ ಬೋಡಾಂಡ ಎಣ್ಮೆ ಇಜ್ಜಿನ ಜೀರಿಗೆಲ್ಲ ಪಾಡೊಲಿ. ಇತ್ತೆ ನಮ್ಮ ನೆಕ್ ಪೊಡಿ ಮಲ್ತಿ ಒಂದಿನ ಉರ್ದ ಬೇಳೆದ ಹಿಟ್ಟನ್ನು ಒಂತೆಂತೆನೆ ಪಾಡ್ದು ಮಿಕ್ಸ್ ಮಲ್ಪೊಡು. ಉರ್ದ ಬೇಳೆ ಪಾಡ್ಗಿನ ಈ ಉರ್ದ ಬೇಳೆದ ಹಿಟ್ಟು ನೀರದ ಪಸೆನ್ ಪೂರ ಒಯ್ತೊಂದು ಗಟ್ಟಿ ಆಪುಂಡು ಹಿಟ್ಟು ಕಲಪ್ಪುನಗ ತುಲೆ. ಅವು ಶೋಕು ಒಯ್ತೊಂಬುಂಡು ಹಿಟ್ಟು ಅರಿಟ್ಟು ಇತ್ತಿನ ನೀರದ ಪಸೆನ್ ಒಯ್ತದು ಗಟ್ಟಿ ಆಪುಂಡು. ತೂದು ನಮ್ಮ ಕಮ್ಮಿ ಆಂಡ ಕುಡ ಒಂಚೂರು ಉರ್ದ ಹಿಟ್ಟು ಪಾಡೊಲಿ. ತುಲೆ ಪಾಡ್ದು ನಮ್ಮ ಶೋಕು ಇಂಚ ಬೆರವೊಡು. ಮಸ್ತ್ ಗಟ್ಟಿ ಕಲಪುನ ಬೊಡ್ಚಿ, ಮೀಡಿಯಮ್ ಹದ ಮೆದು ಮೆದು ಇಪ್ಪೊಡು ಕಲತನ ಹಿಟ್ಟುಲ. ಬಾರಿ ಗಟ್ಟಿ ಕಲತಂಡ ಚಕ್ಕುಲಿ ಶೋಕಾದ್ ಬರ್ಪುಜಿ. ಬೊಕ್ಕ ನಮಕ್ ಚಕ್ಕುಲಿದ ಬುಡಿಯರೆಗ್ಲ ಚಕ್ಕುಲಿ ಶೇಪ್ ಪೂರ ಕರೆಕ್ಟಾದ್ ಬರ್ಪುಜಿ. ತುಲೆ ಈತೆ ಸಾಫ್ಟ್ ಇಪ್ಪೊಡು ಹಿಟ್ಟು. ಇತ್ತೆ ನಮ ನೆಕ್ಸ್ಟ್ ಉಂತುಲೆ ಶೋಕು ಇಂಚ ಬೆರದ ದೀಯ ಇಂಚ ಉಂಡೆ ಮಲ್ಪರೆ ಬರೊಡು ಈತ್ ಸಾಫ್ಟ್ ಇಪ್ಪೊಡು ಹಿಟ್ಟು. ಇತ್ತೆ ನಮ ನೆಕ್ಕ್ ತುಲೆ ಬೆಣ್ಣೆ ಮುಲ್ಪ ಬೊಲ್ನೆಯಿನ್ ಚೂರು ಬೆಚ್ಚ ಆಲ್ತೊನ್ಗ ಬೆಚ್ಚ ಮಲ್ತುದು ಉಂದೆನ್ ಅವೇ ಹಿಟ್ಟಿಗೆ ಪಾಡ್ದ್ ಚೂರು ಶೋಕು ಮಿಕ್ಸ್ ಮಲ್ಪೊಡು. ಬೊಲ್ನೆಯಿ ತುಲೆಯನ್ ಒಂಜಿ 100 ಗ್ರಾಮ್ ದಾತ್ ಬೊಲ್ನೆಯಿ ದೆತ್ತೊಂಡೆ ಉಂದೆನ್ ಇತ್ತೆ ನೆಕ್ಕ್ ಪಾಡ್ವೆ. ನೆಕ್ಕ್ ಪಾಡ್ದ್ ನಮ ಶೋಕು ಮಿಕ್ಸ್ ಮಲ್ತುದು ಬೆಚ್ಚ ಉಂಡು ಒಂತೆ ಮೆಲ್ಲ ಮಿಕ್ಸ್ ಮಲ್ತುಂಡ ಆಂಡ್. ಬೆಣ್ಣೆ ಪಾಂಡ ಶೋಕು ಬರ್ಪುಂಡು, ಟೇಸ್ಟ್ ಅಂತೂ ಸೂಪರ್ ಆಪುಂಡು ಚಕ್ಕುಲಿದ. ಇಂಚನೆ ಶೋಕು ನಮ ಮಿಕ್ಸ್ ಮಲ್ತುದು ಬೊಕ್ಕ ಉಂದೆನ್ ಫ್ರೆಂಡ್ಸ್ ಮುಚ್ಚಲ ಮುಚ್ಚಿದೆ ದೀವೊಡು. ತುಲೆ ಇತ್ ಸೋಕ್ ಸಾಫ್ಟ್ ಆದ್ ಹಿಟ್ಟು ಬತ್ತುಂಡು ಉಂದೆನ್ ಮುಚ್ಚಲ ಮುಚ್ಚಿದೆ ದೀಕ. ಇಂಚಿಡ್ ತುಲೆ ರಾಗಿದ ಮುರ್ಕು ಮಲ್ಪರೆ ಐಕ್ಲ ಚೂರು ಉಪ್ಪು ಪಾಡಿಯೆ, ಅವೇ ಹಿಟ್ಟಿಗೆ ಚೂರು ಉಪ್ಪು ಪಾಡಿಯೆ. ಬೊಕ್ಕ ಮುಲ್ಪ ಯಾನ್ ಚೂರೇ ಚೂರು ತುಲೆ ಒಂಜಿ 1/4 ಕಪ್ ದಾತ್ ಉರ್ದ ಬೇಳೆದ ಹಿಟ್ಟು ಪಾಡಿಯೆ ನಮ್ಮ ಹಿಟ್ಟು ಮಲ್ತಿ ಒಂದಿನ. ಅಂಚನೆ 1 ಕಪ್ ರಾಗಿ ಹಿಟ್ಟು ಪಾಡ್ದು ಶೋಕು ನಮ ಇಂಚ ಮಿಕ್ಸ್ ಮಲ್ಪೊಡು. ತುಲೆ ಸೇಮ್ ನಮ ಅಂಚನೆ ಹಿಟ್ಟು ಕಲತ್ತಂಡ ಆಂಡ್ ಮಸ್ತ್ ಗಟ್ಟಿ ಅತ್ತು. ಇತ್ತೆ ನಮ ನೆಕ್ಕ್ ಬೋಡಾಂಡ ಚೂರು ತೂದು ತುಲೆ ರಾಗಿ ಹಿಟ್ಟು ಏತ್ ತುಲೆ ಈತ್ ಸಾಫ್ಟ್ ಆವೊಡು. ಇತ್ತೆ ನೆಕ್ಕ್ ಬೊಲ್ನೆಯಿ ಚೂರು ಬೆಚ್ಚ ಮಲ್ತುದು ಪಾಡಿಯೆ. ಉಂದೆಲ್ಲ ಅಂಚನೆ ಶೋಕು ಮಿಕ್ಸ್ ಮಲ್ತುದು ಮುಚ್ಚಲ ಮುಚ್ಚಿದ್ ದೀದ್ ಬುಡೊಡು. ಗಾಳಿ ಪೂರ ತಾಗಂಡ ಹಿಟ್ಟು ಗಟ್ಟಿ ಆಪುಂಡು. ಐಕ್ ನಮ ಒಂಜಿ ಗಟ್ಟಿ ಮುಚ್ಚಳ ಮುಚ್ಚಿಂಡ ಆಂಡ್. ತುಲೆ ಇಂಚ ಮುಚ್ಚಳ ಮುಚ್ಚಿದ್ ದೀಕ. ಇಂಚಿಡ್ ತುಲೆ ಚಕ್ಕುಲಿ ಮಲ್ಪರೆ ಇಂಚ ಒಂಜಿ ಅಚ್ಚು ಬೋಡು ಚಕ್ಕುಲಿದ ಚಕ್ಕುಲಿದ ಮಣೆ. ಐಕ್ ನಮ ಚೂರು ಎಣ್ಣೆ ಪೂಜಿಗ, ಎಣ್ಣೆ ಪೂಜಿನ ಚಕ್ಕುಲಿ ಶೋಕು ಬುಡಿಯರೆ ಆಪುಂಡು. ತುಲೆ ಇಂಚ ಈಜಿನ ಅಲ್ಪ ಅಲ್ಪ ಅಂಟುನ ಚಾನ್ಸಸ್ ಇಪ್ಪುಂಡು. ಐಕ್ ಚೂರು ನಮ ಇಂಚ ಎಣ್ಣೆನ್ ಪೂಜಿದ್ ಚಕ್ಕುಲಿ ಐಕ್ ಮಲ್ತಂಡ ಆಂಡ್. ತುಲೆ ಇತ್ತೆ ಐತ ಮುಚ್ಚಲ ಪಾಡಿಯ. ನೆಕ್ಕಿತ ನಮ ಒಂಜಿ ಹದೋತ ಉಂಡೆ ಮಲ್ತೊಂದು ಆ ಚಕ್ಕುಲಿದ ಮಣೆ ತುಲೆ ನಮ ಪಾಡ್ಗ. ಇತ್ತೆ ತುಲೆ ನಮ ನೆತ್ತ ಮುಚ್ಚಲ ಮುಚ್ಚಿದ್ ನಮ ಒಂಜಿ ಪ್ಲೇಟ್ಗ್ ಇಜಿಂಡ ಒಂಜಿ ಇರೇಕ ನಮ ಮೆಲ್ಲ ಇಂಚ ಚಕ್ಕುಲಿದ ಶೇಪ್ ಕೊರೊಡು. ತುಲೆ ಇಂಚ ನಮ ಹಿಟ್ಟು ಕರೆಕ್ಟಾದ್ ಬತ್ತಿತ್ತಂಡ ಇಂಚ ಚಕ್ಕುಲಿ ಬುಡಿಯರೆ ಮಸ್ತ್ ಸುಲಭಾದ್ ಬರ್ಪುಂಡು. ಹಿಟ್ಟು ಒಂಜಿ ವೇಳೆ ನಿಗುಲು ಗಟ್ಟಿ ಮಸ್ತ್ ಟೈಟ್ ಕಲತ್ತಂಡಲ ಚಕ್ಕುಲಿ ಇಂಚ ಬುಡಿಯರೆ ಬರ್ಪುಜಿ, ಮಸ್ತ್ ತೆಲ್ಪು ಕಲತ್ತಂಡಲ ಚಕ್ಕುಲಿ ಬುಡಿಯರೆ ಬರ್ಪುಜಿ. ಅಂಚಾದಿಪ್ಪನ ನಮ ಒಂತೆ ಸಾಫ್ಟ್ ಆದೇ ಕಲಪೊಡು. ಚಪಾತಿ ಹಿಟ್ಟು ಕಲಪೋತ ಆ ಟೈಪುಡೆ ನಮ ಉಂದೆನ್ ಕಲತುದು ಬೊಕ್ಕ ಇಂಚನೆ ಚಕ್ಕುಲಿ ಮಲ್ಪೊಡು. ಯಾನ್ ಎಣ್ಣೆಲ ಬೆಚ್ಚಾವರೆ ದೀತೆ. ನಮೊಂದು ಇಂಚಿಡ್ ಚಕ್ಕುಲಿ ಬುಡ್ನಗ ಉಂದೆನ್ ನಮ ಡೈರೆಕ್ಟ್ ಎಣ್ಣೆಗ್ ಬುಡಿಯರೆ ಆಪುಜಿ. ನಮೊಂಜಿ ಪ್ಲೇಟ್ಗ್ ಇಂಚ ಬುಂಡ ಬೊಕ್ಕ ಸುಲಭಡ್ ನಮಕ್ ಎಣ್ಣೆಗ್ ಬುಡೊಲಿ. ತುಲೆ ಇತ್ತೆ ಎಣ್ಣೆ ಬೆಚ್ಚ ಆತುಂಡು. ನೆಕ್ಕ್ ಯಾನ್ ಒಂಜೊಂಜೆ ನಮ ಚಕ್ಕುಲಿ ಮಲ್ತಿತ್ತಿನ ಪಾಡ್ದ್ ಕಾಯ್ತಂಡ ಆಂಡ್. ಮೀಡಿಯಂ ಫ್ಲೇಮ್ ದೀವೊಡು ಗ್ಯಾಸ್ನ್. ನಿಗುಲು ಒಂತೆಂತನೆ ಕಾಯ್ತಂಡ ಶೋಕು ಶೇಪ್ ಬರ್ಪುಂಡು. ಒರಾನೆ ಮಸ್ತ್ ಪಂಡ ಚಕ್ಕುಲಿದ ಶೇಪ್ ಒಂತೆ ವರ್ದ ಪೂರ ಆಪುಂಡು. ಇತ್ತೆ ತುಲೆ ಇಂಚನೆ ಕಾಯ್ಪೊಡು ನಮ ರಡ್ಡ್ ಸೈಡ್ಲ. ಒಂತೆ ಪೊರ್ತು ಆಕಿನ ನಮ ಇಂಚ ಚೌಂಟು ಪಾಡ್ದ್ ತಿರ್ಗವೊಡು, ಅಪ್ಪನೆ ಪಾಡ್ರೆ ಬಲ್ಲಿ. ಇಂಚನೆ ನಮ ಕಾಯಿನಗ ತುಲೆ ಅವು ಕಾಯಿನ ಗುಳ್ಳೆ ಗುಳ್ಳೆ ಬರ್ಪುನ ಉಂತಿನಪ ಚಕ್ಕುಲಿ ಕಾಯಿನಂದು ಲೆಕ್ಕ. ಉಂದೆನ್ ನಮ ಒಂಜಿ ಪಾತ್ರೆಗ್ ದೆತ್ತಿ ಒನ್ಗ. ಇಂಚನೆ ಪೂರಾ ಚಕ್ಕುಲಿನ್ಲ ಕಾಯ್ತೊಂಡ ಆಂಡ್. ಏತ್ ಸುಲಭ ಅತ್ತ ಫ್ರೆಂಡ್ಸ್, ನಿಗಲಿಗ್ ಇಷ್ಟ ಆಂಡ್ ಎನ್ನುವೆ. ಏತ್ ಚಕ್ಕುಲಿ ಆಂಡ ತುಲೆ ನಮ ಇಲ್ಲಲೆ ರುಚಿ ರುಚಿಯಾಯಿನ ಚಕ್ಕುಲಿ ಮಲ್ಪೊಲಿ ಮಸ್ತ್ ಸುಲಭ. ದಾಲ ಅರಿತ ಹಿಟ್ಟು ಕೊನೊಡೊಂದು ಬೇಲೆನೇ ಇಜ್ಜಿ. ಇಲ್ಲಲಿತ್ತಿನ ಅರಿಟೆ ನಮ ಉಂದೆನ್ ಮಲ್ಪೊಲಿ. ಏತ್ ಕ್ರಿಸ್ಪಿ ಆದ್ ಬೈದುಂಡು ತುಲೆ ಚಕ್ಕುಲಿ. ಅಂಚನೆ ಟೇಸ್ಟ್ಲ ಸೂಪರ್ ಆದ್ ಇಪ್ಪುಂಡು. ಖಂಡಿತ ನಿಗುಲೊರ ಟ್ರೈ ಮಲ್ಪುಲೆ. ಇಂಚಿಡ್ ತುಲೆ ನಮ ರಾಗಿ ಮುರ್ಕು ಮಲ್ಪುನ ಎಂಚ ತೂಕ. ಉಂದುಲ ಅಂಚನೆ ಹಿಟ್ಟುನು ನಮ ಒಂಜಿ ಉಂಡೆ ಮಲ್ತೊನೊಡು. ಎಲ್ಯ ಉಂಡೆ ಮಲ್ತುದು ಅವೇ ಚಕ್ಕುಲಿದ ನೆಕ್ಕ್ ಪಾಡ್ದ್ ಮಣೆಕ್ ಪಾಡ್ದ್ ನಮ ಇಂಚ ಉಂದೆನ್ ಡೈರೆಕ್ಟ್ ನಮ ಎಣ್ಣೆಗೆ ಬುಡ್ಪುನ, ಅವೇ ಬೆಚ್ಚ ಎಣ್ಣೆಗ್ ಬುಡ್ಪುನ. ನೆಕ್ಕ್ ದಾಲ ಶೇಪ್ ಇಜ್ಜಿ ಮುರ್ಕುಗು, ನಮ ಎಂಚ ಬೋಡಂಡಲ ಶೇಪ್ ಕೊರೊಲಿ. ಎಣ್ಣೆ ಬೆಚ್ಚ ಇಪ್ಪೊಡು, ಮೀಡಿಯಂ ಫ್ಲೇಮ್ ದೀದಿಪ್ಪೊಡು ಗ್ಯಾಸ್. ಬೊಕ್ಕ ಜಾಗ್ರತೆಡ್ ಬುಡೊಡು. ನಮ ಇತ್ತೆ ಇಂಚ ಮುರ್ಕು ಬುಡ್ನಗ ಎಣ್ಣೆ ನಮಕ್ ಐತ ಸಿಕೆ ಬರ್ಪುಂಡು, ಒಂತೆ ಜಾಗ್ರತೆಡ್ ಬುಡೊಡಾಪುಂಡು. ಉಂದುಲ ಅಂಚನೆ ಒಂತೆ ಪೊರ್ತು ಬುಡ್ಕಿನ ನಮ ಇಂಚ ಮಗ್ತ್ ಪಾಡೊಡು. ರಾಗಿ ಹಿಟ್ಟು ಪಾಡ್ನೆಡ್ದಾತ್ರ ಐತ ಕಲರ್ಲ ತುಲೆ ಒಂಥರ ಕಪ್ಪು ಬರ್ಪುಂಡು. ಆಂಡ ಟೇಸ್ಟ್ ಅಂತೂ ಸೂಪರ್ ಆದಿಪ್ಪುಂಡು, ಬೊಕ್ಕ ಆರೋಗ್ಯಗ್ಲ ಮಸ್ತ್ ಎಡ್ಡೆ. ರಾಗಿ ಹಿಟ್ಟು ಮಸ್ತ್ ಒಂಜಿ ಎಡ್ಡೆ ನಮಕ್ ಹೆಲ್ತ್ಗ್. ತುಲೆ ಇತ್ತೆ ಉಂದು ಕ್ರಿಸ್ಪಿ ಆದ್ ಬೈದುಂಡು, ಕಾಯ್ದುಂಡು. ಇತ್ತೆ ನಮ ಒಂಜಿ ಪಾತ್ರೆಗ್ ದೆತ್ತಿ ಒನ್ಗ. ಇಂಚನೆ ಒರಿದಿನ ಮುರ್ಕುನ್ಲ ಕಾಯ್ತುನ್ಗ. ಬೊಕ್ಕ ಚಕ್ಕುಲಿ ಆವಡ್ ಮುರ್ಕು ಎಂಚ ಕಾಯಿಂಡ್ ಪಂಡ ಇತ್ತೆ ತುಲೆ ಉಂದು ನೊರೆ ನೊರೆ ಬರೊಂದುಂಡು. ಅವು ನೊರೆ ನೊರೆ ಬರ್ಪಿನ ಉಂತಿಗುಡ್ಲೆ ಚಕ್ಕುಲಿ ಕಾಯಿಂಡ್ ಲೆಕ್ಕ. ನಮ್ಮ ರಾಗಿ ಮುರ್ಕುಲ ರೆಡಿ ಆಂಡ್. ಏತ್ ಕ್ರಿಸ್ಪಿ ಆದ್ ಬೈದುಂಡು ತುಲೆ, ಮಸ್ತ್ ಶೋಕಾದ್ ಬೈದುಂಡು, ಅಂಚನೆ ಟೇಸ್ಟ್ಲ ಸೂಪರ್ ಇಪ್ಪುಂಡು. 1 ಕೆಜಿ ಅರಿಟ್ ನಮ ತುಲೆ ಏತ್ ಚಕ್ಕುಲಿ ಅಂಚನೆ ಏತ್ ಮುರ್ಕು ಮಲ್ತ ತುಲೆ, ಅಂಚನೆ ಏತ್ ಸುಲಭ ಪಂದ್ ಸುಲಭಡು ನಿಕ್ಲೆಗ್ ಯಾನ್ ಮಲ್ಪುನ ತೋಜ್ಪಾಯೆ. ಲೈಕ್ ಮಲ್ತ್ ಕಮೆಂಟ್ ಮಲ್ತ್ ಎಂಚಾತುಂಡು ಪನ್ಲೆ. ಧನ್ಯವಾದ.